ಪುಳಿ. ಹಾ, ಬೊಕ್ಕ ಕಸ್ಕಸ್. ಕಸ್ಕಸ್. ಎಸ್. This ಬಾಪುಗ. ಜೈ. ಜೈ. ತಾಗುನೇಕ ಕೊದ್ದೇರೆ. ಕೊದ್ದಟ ಸಾಗುಜಿ. ಕೊದ್ದೇರೆ ತಾಗುಜಾ? Petals ready and healthy juice ಅದೇ. ಎಲ್ಲಿದು? ಹೆಲ್ದಿ ಜ್ಯೂಸ್, ಹಳ್ಳಿ ಜ್ಯೂಸ್. ಅಲ್ಲಿ ಜ್ಯೂಸ್. ಹಳ್ಳಿ ಜ್ಯೂಸಾ? ರಟ್ಟಣ ಬಾಬಾ. Hi buds family, guys, good morning. ಮಾತಾಡಗ್ಲ ಇಂಥ ವ್ಲಾಗ್ ದಾದ ಪಂಡ, ಇನ್ನು ಸಾನಿ ನಟುಗ ಔಟ್ಡೋರ್ ಒಂಜಿ ಜ್ಯೂಸ್ ಮನ್ಪುಗ ಪಂದ್ ಪ್ಲಾನ್ ಪಾಡ್ದೆ. ಇಂಥ ವಿಡಿಯೋ ಅವೇ ತುಕ್ ರೂಟಿಂದ ವಿಡಿಯೋ ತನ ನಡುಟ್ಟೆ ಆ ವಿಡಿಯೋಸ್ ಲ ಬರ್ಪುಂಡು. ಎಂಕಲ್ನ ಸಾನ್ ಬಾಬಾ ಇತ್ತೆ ಅಂಚಿ ಇಂಚಿ ಬಲ್ತೊಂದುಲ್ಲೇರು. ಇನ್ನಿಂದ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮನ್ಪೊಡ್ದು. ನಿಕಲ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು, ಸಬ್ಸ್ಕ್ರೈಬ್ ಮಾಡ್ತಾನೆ. ಅಂಚನೆ like, share, comment ಮಾಡ್ಲಿ. ಅಂಚನೆ ನಮ್ಮ ಸಾನ್ ಬತ್ತಿರ್ತಿಲಿ. ಓ, ದೊಂಬುಡ್ದು ಆಲ ತೋಜ್ಜಿ ಅತ್ತೆ ಸಾನ್ವಿ. ಇತ್ತೆ ಗಂಟೆ ಒಂಜಿ ಪತ್ತರ ಕರಿಂಡು. ಸ್ವಲ್ಪ ಭಯಂಕರ ದುಂಬುಂಡು ತುಲೆ, ತೂವರೆ ಆಪುಜಿ. ಏ ಸಣ್ಣ, ದೂರ ಬಲ್ಲಿಪುನು ಸಣ್ಣ. ತುಲೆ ಇಂಚನೆ ಬಲ್ತೊಂದುಲ್ಲೇರು. ಇಂಚನೆ ಅಂಚಿಡ್ದು ಇಂಚಿ, ಇಂಚಿಡ್ದು ಅಂಚಿ ಬಲ್ಪುನು. ಸೊ ಸ್ಲ್ಯಾಬ್ ಪೂರ ಬಾರಿ ಬೆಚ್ಚ ಆತನ ಗೈಸ್. ಅಂಚ ಅಂಚನೆ ನಮ್ಮ ಮಲ್ಪನ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿ ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ. ನಮ್ಮ ಮಲ್ಪನ ಪ್ರಾಡಕ್ಟ್ಸ್ ಓಪಂಡ ಪೆದ್ನದಿ ಮಾತ ಮರ್ದು ಮಲ್ಪ. ಅಂಚನೆ ಬೇಬಿಗೆ ಕೊರ್ಪಿನ ಅಂಚಿನ 6 ತಿಂಗಳು ಮಿತ್ತದ ಜೋಕ್ಲೆ ಇರ್ಪತಿನ 6 ವರ್ಷದ ಜೋಕ್ಲೆ ಮುಟ ನಮ್ಮ ಮಲ್ಪ ಫುಡ್ ಪೂರ ಪನ್ಪ. ಅಂಚನೆ ಮಾತ ಮಸಾಲ ಪೌಡರ್ಲ ಉಂಡು, ಅಂಚನೆ ಹೆಲ್ದಿ ಲಡ್ಡೂಸ್ಲ ಉಂಡು. ಸೊ ಈ ಪ್ರಾಡಕ್ಟ್ಸ್ ಪೂರ ಬೋಡಿ ತಂಡ ಒಂಜಿ ನಂಬರ್ ಪಡೊಂದುಲ್ಲತಲ್ಲ, I contact ಮನ್ಪ್ಲೆ, by ಮನ್ಪ್ಲೆ, support ಮನ್ಪ್ಲೆ guys. ಈತನ್ ಬಂದೊಂದು ಇಂತ ಬ್ಲಾಗ್ ಸ್ಟಾರ್ಟ್ ಮನ್ಪಗತೆ, ಸ್ಟಾರ್ಟ್ ಮನ್ಪಗತೆ. ಸಣ್ಣ ಕಳ್ಳಿ ನಿಲ್ಕನ ಆ ಬಲ್ತಿ ತುಲಿಯಂಗನ ಕಳ್ಳಿ ಬತ್ತರಿ, ಕಳ್ಳಿ ಬತ್ತರಿ, ಕಳ್ಳಿ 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 ಬತ್ತಲಿ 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 ಕಳ್ಳಿ ಬತ್ತಲಿ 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 ಕಳ್ಳಿ ಒಬ್ಬ ಎಂಚಿನಯ್ಯ ಯಾನ್ ಪೋಪೆ, ಬಾಯ್. ಎಂಗಲ ಸಾನ್ ಬಾಬು ಉಲ ಇಲ್ಲ ಇರುತ್ತೆ. ಪೆಪ್ಪರ ಒಂದು ಇಜ್ಜರಿಗೆ ಬಾಕಿಲ್ ತುಲಿಲೆಪ್ಪು ಆಪು ಜೀರ್ ಮಲ್ಲ ಸ್ಟೈಲ್ ಪಾಡ್ದಾರ ಬಾಕಿಲ್. ಹಾ, ಮಲ್ಲ ಓ ಆಡ ಓ ಕತ್ತೇನೆ ಆಡ ಬಾಕಿಲ್ ದೆಪ್ಪರಿರೆಗ್ ಅಂದೆ ಇರ್ತೆ. ಈ ಸ್ಟೈಲ್ ಅದು ದೂರ ಬಿದ್ದದೀನಿ. ಏ ಸಾನು, ಚಲಿ ಬಾಕಿಲ್ ಪಾಡ್ಲ. ಯಾನ್ ಪೋಪೆ, ಬಾಯ್. ಚಿತ್ತ ಪಾಪೆ, ಚಿತ್ತ ಪಡ. ಗೈಸ್, ಎಂಗಲ ಸಾನ್ ಬಾಬಾ juice the video ಮನ್ಪರ್ ready ಆತೇರು. ಅರ್ನ ಕೈಟ್ ಬ್ಯಾಗ್ ಉಂಡು. ಅವು ದಾದುಂಡು ಸಾನ್ ಆಯ್ತಲ್ಲ, ದಾದಂಡು ಆಯ್ತು. ತೋಪವರಾ ತೋಪಲ್ಲಿ ತೆಲಂಗಾಣ ಸಾನ್ ಬಾಬಾ ಓಪನ್ ಮಂತಂದು ದಾದಂಡು ಸಾನ್ ಆಯ್ತಲ್ಲ ಈ ಪರ್ಸಡ್. ಅಬ್ಬಾ, ಏನ ಪರ್ಸ ದಾದಂಡು? ದಾದಿ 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 ಸಾನ್ವಿ. ಹಾ, ಏನ್ ದತ್ತಿನ ದೊಡ್ಡ ನಡೆ ಪಾರ್ಬು. ಸರಿ, ದೊಡ್ಡ ದಾದನ ಮಂತೊಂದುಲ್ಲೇರು. ಹ್ಮ್ ಹೋಲೆ ದಾದವು. ಹ್ಮ್ ಹೋಲೆ ದೊಡ್ಡ ನಡೆ. ದೊಡ್ಡನ ಕೈ ತಲ್ಪ ತಂಬತ್ತೆ. ದೊಡ್ಡನ ದಾದನ ಸ್ಪೆಷಲ್ ಬ್ರೌನ್ ಉಂಡು. ಮೂಲು ಬೇರೆ ದೀತೇರು. ಕೆಂಬುಡೆ ಕೆಂಬುಡತ್ತು ಕರ್ಕೊಂಬಿಡ. ನೀಂದೊಂದುಂಡು ನೀರುಡು ಅತೆ, ನೀರುಡು ನೀಂದೊಂದುಂಡು. ನಿಂಗಲ್ಲ ಸಾನ್ ಬಾಬಾಗೆ ಆಪಲ್ ಆವಡ್, ಮುಸಂಬಿ ಆವಡ ಅಮ್ಮನ ಎತ್ತು ಕೊರ್ಪಿನಿ. ಐಕ್ ಸೀದಾ ಆರ್ನಡಿಗೆ ಬತ್ತೊಂದು ಪಾರ್ ಬರ್ತಿರ್ತಾರೆ. ಮತ್ತೆ ದಾನ ಸಾನಿನೊಟ್ಟಿಗೂ ಸಿಂಪಲ್ ಆಯ್ನಂಚಿನ ದಾಸಬಳ್ಳ juice the recipe ಮನ್ಪುಗೆ ಇನಿ. Simple simple recipes ಪೂರ ಮನ್ಪುನು. ನಾನು ನೆಕ್ಸ್ಟ್ ಒಂಜಿ ಪ್ಲಾನ್ ಪಾಡ್ದೆ. ಒಂಚೂರು ಕಷ್ಟ ಉಂಡು, ಬಟ್ ಮಲ್ಪುಗ ಅತ್ತು ಕಾರೇನ್ ಪತ್ತೊಂದು ಮಿತ್ತುರು ಉಂಡು ಪೂರ ದಾಸವಾಳ ಪೂರ ಕೊಯ್ಕೈತೆ ಎಲ್ಲ. ಸಾನ್ ಬಾಬಾ ಎನ್ನ ವಿಡಿಯೋ ಮನ್ಪು ಇರ್ಗಿತ್ತೆ. ದಾಸವಾಳ ಕೊಯ್ಪಿನ ಮನ್ಪೋರಾ? ಮನ್ಪೋರತೆ ಜೈ. ಹಾ, ಬಜ್ಜೈ. ಹಾ, ಹಿಂದೆ ಮಲ್ಪಲಿಂದೆ ಇಂಚೆ ಬತ್ತಲೆ. ಹಾ, ಈರ್ದಾದೆ ಅವ್ ಮೊಗ್ಗೆಡ ಪೂಜಿ. ಅಮ್ಮನ ವಿಡಿಯೋ ಅನ್ಪ್ಲೆ. ಅಮ್ಮ ಕೊಯ್ಪೇರು, ಬಲೆ ಬಲೆ. ಅಮ್ಮನ ವಿಡಿಯೋ ಅನ್ಪ್ಲೆ. ಹಾ, ಲಿಪ್ಸ್ಟಿಕ್ ಪಾಡ್ನ, ಲಿಪ್ಸ್ಟಿಕ್ ಪಾಡ್, ಲಿಪ್ಸ್ಟಿಕ್ ಪಾಡ್ನ. ಶನ್ ಬಾಬಾ ಲಿಪ್ಸ್ಟಿಕ್ ಪಾಡ್ನ ಇಟ್ಟು. ಹ್ಮ್ ತೆಲಂಗಾಣ ಸಾನ್ ಬಾಬನ ವಿಡಿಯೋ ಅಂತಂದ್ರೆ ಇರುತ್ತೆ. ಹ್ಮ್ ಆಶಾ ಆಂಟಿನ, ಆಶಾ ಆಂಟಿನ ವಿಡಿಯೋ. ಆಶಾ ಆಂಟಿ ಪೋಲೆ, ಎದುರು ಪೋಲೆ, ಎದುರು ಪೋಲೆ. ಆಶಾ ಆಂಟಿಗೆ ಹಾಯ್ ಪನ್ಲೆ. ಇರ್ ದಾದ ಅನ್ಪುನ್ ಕೆನ್ನಿ. ವಿಡಿಯೋ ಶೋಕ್ ಬಾಪರ್ ಪನ್ನಿ. ಹಾ. ತದೆ. ಅಯ್ಯೋ ಅಯ್ಯೋ ಅಯ್ಯಯ್ಯೋ. ಹಾ, ಆಯ್ತಮ್ಮನ. ಹಾ, ತುಲೆ ಎನ್ನ ದಾಸಾಳು ಬರ ಕೊಯ್ದ. ಎಂಗಲ ವಿಡಿಯೋಗ್ರಾಫರ್ ವಿಡಿಯೋ ಚಾಲ್ ಮಲ್ದಿನ ಐತಿ ಫಸ್ಟ್. ಜ್ಯೂಸ್ ಮಲ್ಪಗನ ಪನ್ಲೆ. ದಿವ್ಯ ಚಿಕ್ಕಿಗ್ಲ ಆಶಾ ಆಂಟಿಗ್ಲ ಜ್ಯೂಸ್ ಮಲ್ತ್ ಕೊರ್ಪೆ. ಪನ್ನಿ ಪನ್ನಿ. ಹಾ. ಹಾ, ಏತ್ ಗ್ಲಾಸ್ ಬೋರ್ಡ್ಗೆ? ಏತ್ ಗ್ಲಾಸ್? ಆಂಟಿಗೆ ಒಂದು ಗ್ಲಾಸ್. ರಡ್ಡು ಬಡಿಗೆರೆ ಆವು ಪನ್ನಿ, ಜೈ ಪನ್ನಿ. ಎಸ್ ಗೈಸುಲೆ, ಪೂ ಪೂರ ಕೊಯ್ದಾಂಡ್. ಇತ್ತು ಪೂ ಯಾವತ್ತೆ ಸಾನ್ವಿ? ಯಾವತ್ತೆ? ಹೇಗೆ ಪಾಡ್ಲಿ? ಬುಟ್ಟಿ ಪಾಡ್ಲಿ, ಪತ್ತೊಂಪೊಯ್ ಮಿತ್ತು ಪತ್ತೊಂಪೊಯ್. ಹಾ, ಕೊಡುದದು ಬಜ್ಜಿನ ಬಜ್ಜೈ. ಹಾ, ಪಾಡ್ಲಿಪ್ಪ, ಪತ್ತೊಂಪೊಯ್, ಪಾಡ್ಲಿ, ಪೂ ಪಾಡ್ಲಿ. ಇರಿನ್ ನಮ್ಮ ಗೈಸ್ ನಕ್ಲೆ ಹಾಯ್ ಮಲ್ದಿಜಾರ್. ಹಾಯ್ ಮನ್ಪ್ಲೆ, ಹಾಯ್ ಗಾಯ್ಸ್ ಪನ್ಲೆ. Hi guys. ಎಂಚಲ್ಲಾರ್? ಯಾ ಶೌಕ್ಯ? ನಿಖಲ್ ಶೌಕ್ಯನೇ? ಹಾ, ಶೌಕ್ಯಕ್ಕೆ ಕೊಲ್ಲ. ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅತ್ತೆ ಸಾನ. ಹಾ, thank you. ಎಂಚ ಅಮ್ಮಗ I love you ಎಂಚ ಅನ್ಪುನ್? I love you. I love you. Guys, ಎಂಕುಲು ಮಿತ್ತು ಬತ್ತ ತುಲೆ, ತೋಟಕ್ಕೆ ಬತ್ತ. ಇನ್ನು ಒಂಚೂರು ಎಂಕುಲು ಮಲ್ಪುನ ಪ್ಲೇಸ್ ಒಂಚೂರು ಚೇಂಜ್ ಮಂತ. ಲಾಸ್ಟ್ ಟೈಮ್ ಈ ಪ್ಲೇಸ್ ಮಲ್ತಿತ್ತೆ, ಬಟ್ ಇತ್ತೆ ಒಂಚೂರು ಅಂಚಿ ಮಲ್ಪುಗ ಬಂದು ಅಂತೆ. ನೆಟ ದೊಮ್ಮುಂಡು, ಸ್ವಲ್ಪ ನೀರೆಳ್ಳುಂಡು. ಅದಕ್ಕೋಸ್ಕರ ಹೆಂಗಲ್ಲ ಸಾನ್ ಬಾಬಾ ತುಲೆ ಇತ್ತೆ ಪೂ ಪೂರ ಪತ್ತೊಂದು ರೆಡಿ ಆತಿರ್ ಬರ್ರೇಗ್. ಸೊ ತುಕ ತುಲೆ, ಹೆಂಗಲ್ಲ ಸಾನ್ ಬಾಬಾ ಪತ್ತೊಂದು ಬರೋಂದಿಲ್ಲೇರ್. ಪೂ ಪೂ ಬೋಡೆ, ಪೂ ಬನ್ನೆ, ಪೂ ಬೋಡೆ. ಬಾ ಬಾಯ್ಡ್ ಕಲ್ಸಕರಂಡು. ಬಲೆ ಮೇಡಮ್, ಬರ್ಕ. ಹಾ. ಹಾ, ಪೂ ಬೊಡ್ಡ ಪೂ. ಹಾ ಹಾ, ರಿಕ್ಷಾ ಅತ್ತ ಲಾರಿಯಾ? ಅವ ನೀರು ಕೇಂಡೇರಿ ಏರ್ಲ, ಏರ್ಲ ಕೇಂಡೇರಿ ರೇಡ. ಹಾ, ಇತ್ತು ದಾದಾನ್ ಪರಂಡು ದಾಸವಾಳನ್. ಹಾ, ಬಲ್ಲೆ. ಏ, ready, 1 2 3 start. Saanvi, ಇತ್ತು ತುಲೆ ದಾಸವಾಳನ್ ಫಸ್ಟ್ ವಾಶ್ ಮಲ್ಪೊಡತೆ. ಅದಕ್ಕೋಸ್ಕರ ವಾಶ್ ಮಲ್ಪುಯೆರ್. ವಾಶ್ ಮನ್ಪುವರಾ? ಹಾ, ಮನ್ಪ್ಲೆ. ಒಂಜೆಂಜನೆ ವಾಶ್ ಮನ್ಪ್ಲೆ ಸಾನ್ವಿ. ಒಂಜೆಂಜನೆ ಶೋಕ್ ಮಂತದ ಇಂಚ ಇಂಚ ದೆಕ್ಕಲೆ, ಶೋಕ್ ಅವಡು. ಹಾ, ಫುಲ್ ಇಂಚ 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 ದೆಕ್ಕೊಡು. ಶೋಕಾಂಡ ಐಟ್ ಪುರಿ ಪುರ ಇತ್ತಂಡ ಪೋಪುಂಡತೆ, ಐಕ್ ದೆಕ್ಕೊಡು. ಉಪ್ಪು ಉಂಡು. ಉಪ್ಪುಂಡು, ಉಪ್ಪುಂಡು, ಮೂಲುಂಡು ಉಪ್ಪು. ಹಾ, ಯಾವೇ? ದೆಕ್ಕಿನ ಯಾವತ್ತೆ? ನೀರು ಗೂಶುಗಾನೆ. ಹಾ. ಹಾ, ನೀರು ಗೂಸುವಾರಾ? ನೀರು ಗೂಸುದು ಬಲ್ಲೆ ಪಲ್ಲೆ. ಬೊಬ್ಬ ಪತ್ತರ ತೀರು. ಅಯ್ಯೋ, ಪತ್ತರ ತೀರು ಜಂಕ್ಲೆಗ್. ಹಾ, ಇತ್ತ ನಾನು ಮಲ್ಪುಗಾನ? ರೆಡಿ ಮನ್ಪುಗಾನ? ದಾದಾಪುರ ಬೋರ್ಡ್ ಫಸ್ಟ್ ಪನ್ನೆ ಗೈಸ್ ನಕ್ಲೆಗ್. ಅತ್ತ ಜ್ಯೂಸ್ ಮನ್, ಜ್ಯೂಸ್ ಮನ್ಪರಿತ್ತು ದಾದ ಬೋರ್ಡು. ಎಂಗಲ ಸಣ್ಣ ಇತ್ತು ಪನ್ಪೇರು ದಾದ ಮಾತ ದಾಸವಳ ಜ್ಯೂಸ್ ಗೊಂಜಿ ಬೋರ್ಡ್ ಪಂದ್. ಹೌದಾ? ಹೇಗ್ ಉಪ್ಪು ಬೊಕ್ಕ. ಹಾ, ಫಸ್ಟ್ ದಾದೆ? ಲಿಂಬೆ ಪುಳಿ. ಪುಳಿ. ಹಾ, ಬೊಕ್ಕ ಕಸ್ ಕಸ್. ಕಸ್ಕಸ್. ಎಸ್, ಬೊಕ್ಕ ಕಲ್ಲು ಸಕ್ಕರೆ. ಕಲ್ಲ ಸಕ್ಕರೆ. ಹಾ, ಎಂಗಲ ಬಾಬಾಗ ಒಂದು ಶುಗರ್ ಪಾಡುಜಿಯಾನ, ಅದಕ್ಕೋಸ್ಕರ ಕಲ್ಲು ಸಕ್ಕರೆನೆ ಪಾಡುವೆ. ನೆಕ್ಸ್ಟ್ ನೀರು. ನೀರು. ಹಾ, ನೀರಿಂದ ಅದನ್ ಪರೆಂಡು, ಬೆಚ್ಚ ಪರೆಂಡು. ಬೆಚ್ಚ. ಬೆಚ್ಚ ಪರೆಂಡು ಇತ್ತೆ. ಅಂಚನೆ ಚೂರು ಉಪ್ಪು ಬನ್ನಿ. ಚೂರು ಉಪ್ಪು. ಹಾ, ಬೊಕ್ಕ ದಾಸವಾಳ. ದಾಸವಾಳ. ಹಾ, ಈ ತೆಂಪುರ ಪಾಡ್ದಿತ್ತೆ ನಮ್ಮ ಜ್ಯೂಸ್ ಮನ್ಪುಗತೆ. ಜೈ. ಜೈ. ಎಸ್, ಸನ್ನೈತೆ ತೂಪತ್ತಾಗತೆ. ತೂ ಪತ್ತುನೈತೆ, ಪತ್ತುನಾ? ಪತ್ತು ಆತೆ. ಪತ್ತು. ಹ್ಮ್, ತೂಕ ಅಲ್ಲೇ ಪತ್ತುಂಡು. ತಿಲೆ ಒಂದು ಸರೀಟ್ ಬಾಯ್ಲ್ ಆವಡ್ ನೀರು. ಕೊತ್ತ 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 ಅಂದ್ ಕೊದ್ದೋಡು ಅತ್ತೆ. ಹಾ, ಅಂತೆ ಬಾರಿ ಜೋರುಡು ಪೊತ್ತೊಂದುಂಡು ತುಲೆ, ಜೋರುಡು ಪೊತ್ತೊಂದುಂಡು. ಒಂದು ಇತ್ತ ಕೊದ್ದಿ ಉಂಡು ರಪ್ಪ. ಸಣ್ಣ ಒಂಜಿ ಏತ್ ನಿಮಿಷ ತಾಗುನೇಕ ಕೊದ್ದರೆ? ಕೊದ್ದಟ ಸಾಗುಜಿ. ಕೊದ್ದರೆ ತಾಗುಜಾ? ಅತ್ತೆ, ಏತ್ ನಿಮಿಷ ತಾಗು? ಏತ್ ನಿಮಿಷ ತಾಗು? ಆ ಅತನಟ ನಮ್ಮ ದಾದ ಅನ್ಪುಗ ದಾಸವಾಳ ಅನ್ಪುರ ಜಪ್ಪುಗನ ಅತ್ತೆ, ಜಪ್ಪುಗತೆ. ಜೈ. ಎಂಗಲ ಸಣ್ಣ ಬಾಬಾ ಒಂಜೊಂಜಿ ಎಸಳ ನಿತ್ಯ ಪಾಡೊಂದುಲ್ಲೇರು ಗ್ಲಾಸ್ ತುಲಾಯಿ. ಪೂರ ಪಾಡ್ಲೆ, ಪುರ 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 ಪಾಡ್ಲೆ. ಹೌದಕ್ಕೊಡು ಒಂದು ಮಾತ್ರ. ಹಾ, ಪಾಡ್ಲಿ. ಹಾ, ಅಮ್ಮಲ ಪಾಡೋಡೆ. ಹಾ, ಪಾಡ್ಕ. ಇರಾಗ ಇಷ್ಟನೇ ಜ್ಯೂಸ್? ಅಂದೆ, ಏತ್ ಇಷ್ಟ? ಏತ್ ಇಷ್ಟ? ರಡ್ಡ್ ಇಷ್ಟ. ಅಬ್ಬಾ, ಪುಗೆ ಬರ್ಪುಂಡು, ಪುಗೆ ಪುಗೆ ಆಂಡ್. ನೀರು ಕೊದ್ದೊಂಬತ್ತಂಡು ತೋಜಲೆಗೆ, ನೀರು ಕೊದ್ದೊಂಬತ್ತಂಡು ತೂ ಒಂದು ಪರ್. ಸೊ ಆಗ ಜೋರುಡು ತೂ ಅರ್ಲೊಂದುಂಡು. ಎಂಕ್ಲೆಗಂತೂ ಮುಲ್ಲಿ ಫುಲ್ಲು ಪುಗೆ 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 ಅತ್ತೆ ಸಣ್ಣ. ಈ ಶೆಕೆಕ್ ಬೆಚ್ಚ ಬೆಚ್ಚ ದಾಸವಾಳ ಜ್ಯೂಸ್ ಹೆಂಗಲ್ಲ? ಹಾ, ಬೆಚ್ಚ ಬೆಚ್ಚ ಆವ, ಕೋಲ್ಡ್ ಆವ? Cold ಆವಾ? ಇರ ಇರ ಹೆಲ್ಪರ್ ಬೇಗ ಜಪ್ಪಲೆ. ಇರ್ ದಾಲ ಪ್ರಯೋಜನ ಇಜ್ಜಿ, ದಾಲ ಪ್ರಯೋಜನ ಇಜ್ಜಿ. ಅವ ಅವಚ್ಚಿ ಅವಚ್ಚಿ ಪೋಕರಿ ತುಲೆ ಪೋಕರಿ ಎಂಗಲ ಬಾಬುಷಿ ಪೋಕರಿ ದಾಜಿ ಎಂಗಲ ಬಾಬುಷಿ. ಎಸ್ ತುಲೆ petals ready and O ready and petals ದಾಸವಾಳದ petals. ಕಲ್ ಸಕ್ಕರೆ ಕೊದ್ದೊಡತ. Ready, 1 2 3 start. ನೆಟ ಒಂದು ಪಾಡುವಾರೆ ಸಾನು. ಬಲೆ ಒಂತಲೆ ಒಂತಲೆ ದೂರ ಉಂತಡೋ ಹಂಗಿಬ್ರು ತಾಗರ್ ಬಲ್ಲಿ. ಮೆಲ್ಲ ದಾದ. ಹಾ ಹಾ ಬಾ ನಟನ ಅಂತಲೆ ನಟನ ಅಂತಲೆ ನಟನ ಅಂತಲೆ ಮುಟ್ಟ ಚುನ್ ತೋಪುರ್ ಬುಡ ಮುಟ್ಟ ಮುಟ್ಟರೆಜ್ಜಿ. Ready, one shut. ಎಂಗಲ ಸಾನ್ ಬಾಬಾ ತುಲೆ ಬಾಸ್ಕೆಟ್ ಬಾಲ್ ದಕ್ಕಿಲಕ್ಕ ಕಲ್ ಸಕ್ಕರೆ. ಅಯ್ಯೋ ದೇವ. ಅಯ್ಯೋ. ಯೂಸ್ ಮಾಡ್ಬಿಡುತ್ತೆ ಕಲ್ ಸಕ್ಕರೆ ಅವಕ ಅಂತ ಕಲರ್ ಡೊಡತೆ. ಐಕೋಸ್ಕರ ಬೆಚ್ಚ ನೀರಿಗೆ ಎಂಕುಲು ಪಾಡೊಂದುಲ್ಲ. ಹೌದಪ್ಪರಿ ಜವ್ವುರ ದಾಯದೆಪ್ಪುನು ಉಂಟು ಕಲ್ ಸಕ್ಕರೆ ಅಮುಲು నేను ಪೂರ ಪಾಡ್ಗ ಸ್ವೀಟ್ ಆವಡತೆ. ಯಾವತ್ತೆ ಸಾನು? ಉಪ್ಪು ಪಾಡ್ಗನಾ? ಇತ್ತ ಉಪ್ಪು ಪಾಡ್ರಿ ಬೊಕ್ಕ ಲಾಸ್ಟ್ಗೆ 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 ಉಪ್ಪು ಪಾಡ್ರಿ. ಛೀ, ಉಪ್ಪು ತಿಂತೀನಿ. ಕಳ್ಳಿ ಕಳ್ಳಿ ಉಪ್ಪು ತಿನ್ಪಾರ್ ತುಲೆ ಸಣ್ಣ ಬಾಬಾ ತುಲೆ. ಅರೆಗ್ ಉಪ್ಪು ಪಂಡ ಬಾರಿ ಇಷ್ಟ. ರಡ್ಡುಲ ಹೂವು ರಡ್ಲ ರಡ್ಡುಲ ನೀ ಲಿಂಬೆ ಪುಳಿ ಕಟ್ ಮಾಡ್ಬಗ ನಿಕಲ್ನ ಜೋಕುಲ್ಲ. ಈ summer season juice board ಒಂದು ಕೇಂದ್ರ ಪಿದೆ ಜ್ಯೂಸ್ ಒಂದು ಕೊರೊಚ್ಚಿ. ಇಂಚ ಇಲ್ಲಡ್ ಮಲ್ದಿನ ಜ್ಯೂಸ್ ಒಂದು ದಾಸವಾಳ ಪೂರ ಇತ್ತಂಡ ಕೊರ್ಲೆ. ವೈಟ್ ದಾಸವಾಳ ಆಪುಂಡು, ರೆಡ್ ದಾಸವಾಳ ಆಪುಂಡು. ಅದೇ ಸಣ್ಣ ವೈಟ್ ದಾಸವಾಳ ಅಂತೂ ಮಸ್ತ್ ಎಡ್ಡೆ ಮಾತೆಕ್ಲ. ಅಂಚ ಆಯ್ತು, ಚೂರು ಕಲ್ಸಕ್ಕರೆ ಒಂದು ಏನಾವಡು ಕಲ್ಸಕ್ಕರಂತೆ ದಾದನ್ಪಿನಿ ಕರಗಡ. ನಾನು ಕಲ್ಸಕ್ಕರಂತೆ ಕರಗಡು ಪುಗೆಟಾಯ್ಜಪ್ಪ ಅವೈತ್ಲ ತಿಬೆತು ಕನಾ. ಶೋಕುಂಡು ಶೋಕುಂಡು ಎಂಗಲ ಸಾನ್ ಬಾಬಾಗ್ ಎಂಗಲ ಸಾನ್ ಬಾಬಾಗ್ ಮೊರಣಿ ಒಂಚೂರು ಹಬ್ಬ ಮಾಡ್ಬೇಕು. ಒಂಚೂರು ಚುಂಕ ತಾಗದುಂಡು ಇತ್ತ ಇಂಚದ ಬಾರಿ ಪೋಡಿಗೆ ಅರೆಗ್ ದಿಕ್ಕೆಲ್ದ ಕೈತಲ್ ಬರ್ಬುಜೇರ್ ಅದೇ ಆಂಡ್ ನೀರ್ ಆಲ್ಮೋಸ್ಟ್ ಕೊದ್ದಿಂಡು. ಅಂಡ್ ನನ್ನ ಪೆಟ್ರೋಲ್ಸ್ ಪಾಡ್ಗನಾ? ಪೆಟ್ರೋಲ್ಸ್ ಪಾಡ್ಗ ಎಂಕುಲು ಐಕ್ ಪಾಡ್ಗ ಪೆಟ್ರೋಲ್ಸ್ ಬಲಿ ಉಂತುಲೆ ಬೇರೆ ಪಾಡ್ಲೆ. ಇಂದೆ ಇಂಚ ಪಾಡೋಡು ಇಂದೆ ಇಂಚ. 1 2 ತುಲೆ ಅಮ್ಮ ಪಾಡೋನು ಪಾಡ್ಲಿ. ಬಲೆ ಈ ಸೈಡ್ ಉಂತುಲ ದಕ್ಕರೆ ತುಲೆ. ತಾನು ಪೂರ ಪೆಟಲ್ಸ್ ಅನ್ ಪಾಡೊಂದುಲ್ಲೆ. ಈ ಬೆಚ್ಚ ನೀರಿಗೆ ಪಾಡೊಂದುಲ್ಲೆ. ಕೊದ್ದುಡುಂದು ದಾಲಿಜ್ಜಿ ನಾನ ಈ ಪೆಟಲ್ಸ್. ಸೊ ನಾನೈತೆ ಅವು ಫುಲ್ ಬಾಡಿ ಬೊಕ್ಕ ನಮ್ಮ ದೆತ್ತಣ್ಣ ಅಂಡ್ ತಕ್ಕೆ ಬಾಬಾ ಚಮಚ. ಅಬ್ಬೋ ಪುಗ್ಗೆ ಪುಗ್ಗೆ ಶಾನಗು ಪುಗ್ಗೆ ಒಂದೊಂದು ಒಂದು ಪೂರ ನೀರು ಒಂದು ದಾಸವಾಳದ ಪೆಟಲ್ಸ್ ಪೂರ ದಾದಾಂಡ್ ಬಾಡಂಡ್. ನಾನೈತೆ ಒಂದೇನು ಬೇತೆಕ್ ಸೋಸುದ್ದೆ ತೊನ್ಗ ಇರೆಗ್ ಅತ್ತಪ್ಪ ಪತ್ತನ್ನೆ ಬಾಬಾ ಬೆಚ್ಚ ಜಿಂಗಲ್ ಸಣ್ಣ ಪೋಡ್ದೆ ಪೋತೇರು ಬೆಚ್ಚ ಆಪುಂಡು. ಲಿಂಬಿ ಪುಳ್ಳಿ ನಂಜಿ ಕಟ್ ಮನ್ಪುಗ. ಶಾನ್ ಬಾಬಾ ಪುಂಟು ಅರ ನೆಕ್ ಪುಂಟು ಕಣನಮ್ಮ. ರೆಡಿ, 1 2 3. ಒಂದಾವಾ? ಹೌದಾ, ಒಂದು ಚೇಂಜ್ ಉಂಡಾ? ಇಂಚ ಪುಂಟುಗ ಇತ್ತ ಕಲರ್ ತುಲೆ ಫುಲ್ ಚೇಂಜ್ ಆಪುಂಡು colour. Natural juice, healthy juice ಅದೇ. ಹೆಲ್ದಿ ಜ್ಯೂಸ್, ಹಳ್ಳಿ ಜ್ಯೂಸ್, ಹಳ್ಳಿ ಜ್ಯೂಸಾ? ಪುಂಟುಲೆ ಇಂಚ ಪುಂಟುಲೆ. ಏ ತುಲೆ ಕಲರ್ ತುಲೆ ಚೇಂಜ್ ಆಯ್ನಿ. Red colour and ಅವು ಕಲರ್ ಲ ಬೊರ್ಚಿ ಅಂದ್ ಅವು ಕಲರ್ ಲ ಬೊರ್ಚಿ ನಂಕ್ ನ್ಯಾಚುರಲ್ ಕಲರ್ ಅಂಚನೈತೆ. ಮುಲ್ಲು ಕಸ್ಕಸ್ ಆಲ್ರೆಡಿ ಕೋಡೆ ನೈಟ್ ಪಾಡ್ದಿತ್ತಾನ ಅಂತ ಮಲ್ಲ ಆತನ. ಇಂದೆಲ್ಲ ನೆಕ್ಕೆ ಪಾಡ್ಗ ರಟ್ಟಣ ಬಾಬಾ. ಓ ಶೋರಿ ಶೋರಿ ಶೋರಿ. ಸಣ್ಣ ಜ್ಯೂಸ್ ಪರ್ ರೆಡಿ ಉಲ್ಲಾರಾ? ಅದು ಮಾತ್ರ ಬಾರಿ ಬೆಚ್ಚುಂಡು. నేను ಮತ್ತೆ ಕೂಲ್ ಡೌನ್ ಮನ್ಪುಗ ತೀಪೆತುಕ. ಓ ಉಪ್ಪು ಪಾಡೋಡು ಚೂರು ಕೊರ್ಲಿ ಸಣ್ಣ ಪಾಡ್ಲಿ. ಉಪ್ಪು ಪಾಡ್ಗ ಚೂರು. ಇರ್ನ ಕೈಟ್ ದೆಪ್ಲಿ. ಹಾ, ಇರ್ನ ಕೈಟ್ ದೆಪ್ಲಿ. ಇರ್ ಪಾಡ್ಲಿ, ಕೈಡ್ ದೇಪ್ಲಿ, ಚೂರು ಕೈಡ್ ದೇಪ್ಲಿ. ಮಸ್ತ್ ಬರ್ಚಿ ಚೂರಿ ಅವ ಆತ್ಯವ. ಆ ಪಾಡ್ಲಿ ಪಾಡ್ಲಿ. ಪಾಡುಲ್ಲ. ಪೋ ಓಡಿಗೇಡ ಆಯ್ಜಿ ಅಂಕಲಿಗೆ. ಯಾವ ಈ ತುಪ್ಪು ಯಾವ ಇಪ್ಪ ಹಂಗ ಅದ ಚಮಚ. ಚಮಚ ಬೂದು. ತುಕ ಜ್ಯೂಸ್ ಎಂಚಾತನ್ ತುಕನಾ ಟೇಸ್ಟ್. ಪಾಡುಚಿ. ಹೌದಾನೆ? ಪಾಡುಚಿ. ಇರೇನ್ ಪಾಡು? ಮೋನಿಗ್ ಪಾಡುಚಿ. ಆವ್ ಇರ್ನ ಮೋನೆ ಪಾಡು ಜಿಯಾನ್. ಸೋಕುಂಡ. ಯಮ್ಮಿ, ಸೂಪರ್ ಉಂಟು ತುಲಿಗೆ. ಅಂಗಚಿ. ದಾಗ್ ದಾಗ್ ಬರ್ಚಿರೆಗ್ ಜ್ಯೂಸ್ ತೀಪೆಂಡು ಯಬ್ಬಾ they ಚೂರ್ ಪರ್ಲಿ. ಅಂಕುನಿ. ಒಂದು ಅರ ತೂಲೆಗೆ ಪರ್ಲಿ, ತುಲೆ ಪರ್ತುಲೆ. ಪ್ಲೇಟ್ ಪಾಡಬಲ್ಲ. ಹಾ, ಪ್ಲೇಟ್ ಪಾಡ್ತು ಬರೋಡಾ. ಉಕ್ಕೇಲು ತುಕ. ಪಾಡುಚಿ, ದಕ್ ಪಾಡುಚಿ. ಒಯ್ಕ್. ದಕ್ ಪಾಡುಚಿ. ಗ್ಲಾಸ್ ಪಾಡೋಡಾ? ದಕ್ ದಕ್ ಪಾಡ. ಒಯ್ಕ್ ಪಾಡೋಡು. ದಕ್. ಯೋಶಿಗು ಗ್ಲಾಸ್ ಪಡ್ಗ. ಎಸ್. ನನ್ನ ಚಮಚ. ಚಮಚ ಬೋಡಾ? ಚಮಚ. ಮುಕ್ಕಲು ಬೆಚ್ಚುಂಡು ತುಪ್ಪೆ ಬೆಚ್ಚ ಇಜ್ಜಾ. ಪರ್ಲಿ, ಕುಲ್ದು ಪರ್ಲಿ. ಟೇಸ್ಟ್ ಎಂಚಾತನ್ ಪನ್ನಿ. ಕುಲ್ಲು. ಹಾ, ಕೂಚಿದ್ ಪನ್ಯ. ಹಾ, ಎಂಗಲ್ಲ ಸನ್ ಬಾಬೈತೆ ರಿವ್ಯೂ ಪನ್ಪೇರಿ ಎಂಚಾತನಂದು. ಅಯ್ಯೋ, ಲೆಪ್ಪುಜಿ ಲೆಪ್ಪುಜಿ. ಚಮಚಡು ಬರ್ಪುಜಿ ಹಿಂದೆ. ಸೂಪರ್. ಏ ಚೀಪ ಚೀಪ ಉಂಡತೆ, ಸೂಪರ್ ಉಂಡತೆ. ಬರ್ಲಿ ತುಲೆ. ಬಾಯ್ ಬಾಯ್. ಆಂಡ ವಿಡಿಯೋ ಎಂಡ ಇಡಗೆ ಎಂಡ ವಿಡಿಯೋ. ಹಾ. ಓ ಯಾನ್ ಮನೋಡ್ ತುಂಬ ಇರ್ನ ಎಂಡ ಅಂಡ್ ಅದೇ ಅಂದ್ ಎಂಚುಂಡು ಜ್ಯೂಸ್? ಸೂಪರ್ ಉಂಡಾ? ಲಕ್ ಪಾಡಲ್ಲ. ಆ ಕೂಡ ಪಾಡ್ಲೆ. ಯಾಕಡೆ ಬೊಡ್ಚಿ ಬಂಡಾರು ಏರ ಬೊಡ್ಚಿ ಬಂಡೇರು. ಬೊಬ್ಬರು. ಏರ ಬೊಡ್ಚಿ ಬಂಡಾರು. ಪ್ಲೀಸ್. ಏರ ಬೊಡ್ಚಿ ಬಂಡಾರು. ಶೇ ಶೇ, ಇರೆ ಬೋಡೆ ಜ್ಯೂಸ್. ಯಾನ್ ಕೊರ್ಪುಜಿ, ಬೊಚ್ಚಿ ಬಂಡಾರೆ ಕಡೆ ಎಂಕ ಬೇಜಾರಾಂಡ್. ಬೋರ್. ಬೋಡೆ. ಈ ರೀತಿ ಆಶಾಂಟಿ ಕೊರಡು, ದಿವ್ಯ ಚಿಕ್ಕಿ ಕೊರಡು, ದೊಡ್ಡ ಕೊರಡು, ಆಶಾಂಟಿ ರಡ್ಡ್ ಗ್ಲಾಸ್ಗೆ ಜ್ಯೂಸ್. ಹಾ, ಮಾತ್ರೆಗ್ಲ ಜ್ಯೂಸ್ ಕೊರ್ಕ ಅವಂದೇ. ತೆಲಂಗಾಣ ಸಾಂಬಾಬಾಗಂತ ಇಷ್ಟ ಒಂದು ಜ್ಯೂಸ್. ಬೆಚ್ಚ ಬೆಚ್ಚನಂತೆ ಉಗುರು ಉಗುರು ಪುಲ್ಪ ಆನಗನೆ ಪರೊಂದು ಉಲ್ಲೇರು. ನಿಕಲ ಜೋಕುಲ್ಲ ಪರ್ವೇರು. ಈ ಸಮ್ಮರ್ಗ್ ಮಲ್ತು ಕೊರ್ಲೆ. ಐಕೆ ಸಮ್ಮರ್ ಸೀಸನ್ ಒಂದೊಂಜಿ ಇಂಕುಲೊಂಜಿ ಕಂಟೆಂಟ್ ಮಂತೊನ್ನಿ. ಬೋಡೆ, ಕೂಚಿದ್ ಪರ್ಲೆ, ಕೂಚಿದ್. ಅಂಗಿ ಇಂಕ ಅಂಗಿ ಬಚ್ಚು. ರವ್ ಮುಟ್ಟೊಚ್ಚಿ, ಮೈಕ್ ಮುಟ್ಟೊಚ್ಚಿ. ನಾನು ಉಂಡುವ ನಾನು ಕುಲ್ಲುಜಿ ನಾನು. ಇಂದೆ. ಬೆಚ್ಚ. ಕೂಚಿ ಕೂಚಿ ಕೂಚಿದ್ ಪರ್. ಎಂಕಾಪುಜಿ. ಪರ್ಪವೆ. ಬಿಸಿ ಬಿಸಿ ಹೆಲ್ದಿ ದಾಸವಾಳ ಜ್ಯೂಸ್ ಅಂಡ್ ಸನ ready. And next year ಅತ್ತ ಇನಿ ಒಂಜಿ ಜ್ಯೂಸ್ ಮನ್ಪುನ ರೆಸಿಪಿ ಇಂತು ಯಾರು. I hope ನಿಕುಲ್ಲ ನಿಕಲ ಜೋಕುಲ್ನಾಗ್ ಮಲ್ತು ಕೊರ್ಪರಂದ್ ಎನ್ನುವೇನ್. ಯೋ ಸಾನು ಏತು ಉಪ್ಪು ತಿನ್ಪಾರು ಮಾತಿರ್ಲ. ಸ್ವೀಟ್ ತಿಂದ್ರೆ ನನ್ನ ಮಗಳು ಉಪ್ಪು ತಿನ್ಪೋಲ್ತುಲಿ. ಅವ್ ತಿನ್ಪಿನ ಅತ್ತು. ಎಂತ ವಿಡಿಯೋ ಇಷ್ಟ ಆದಿತ್ತಂಡ, ಸಾನ್ವಿನ ಒಂಜಿ ಜ್ಯೂಸ್ ಮನ್ಪುನ ಮೆಥಡ್ ಪೂರ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಮಸ್ತ್, ಅಂಚನೆ ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಮಸ್ತ್. ಆಯ್ನ ಕಮೆಂಟ್ ಮನ್ಪ್ಲೆ. ನಿಕಲ್ನ ಕಮೆಂಟ್ಸ್ ನಮ್ಮ ಲಾಸ್ಟ್ ಓದುದು ಪನ್ಪ. ಸೊ ಈತನ್ ಬನೊಂದು ಇಂತ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. Stay tune. Tata, bye. Sanvi Tata ಮಪ್ಲೆ. ತತ್ತ ಬಾಬಾ. ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಅಕ್ಬರ್ ಪಂದ್ super blog sister ಅಂತ ಪಾಡ್ದಾರೆ. ಸೊ ಈರ್ಲ ನಮ್ಮ ರೆಗ್ಯುಲರ್ ವ್ಯೂವರ್ ಎಂದು ಗೊತ್ತುಂಡು. ಸೊ ಮಸ್ತ್ thanks. ನಿಕಲ್ನ ಪ್ರೀತಿ ಸಪೋರ್ಟ್ ಇಂಚನೆ ಉಪ್ಪಾಡು. ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಡು ತೂಕ. ಆತನ trust. Tata, bye.